ಹಲೋ ಗೈಸ್, ವೆಲ್ಕಮ್ ಟು ಮೈ ಚಾನಲ್. ಎಂಚಲ್ಲರು ಮಾತಾ ತುಳುನಾಡ್ದಾಗಲು ಮಾತಾ ದೇವ್ರನ್ನ ಸೌಖ್ಯ ಅಂದೆಣ್ಣೆ ಇಂಚಡು ಬೀಚ್ ഉണ്ട് ಮೀಯರೆ ಇಂಚಡು ಸನ್ಫ್ಲವರ್ ಗಿಡ ಇಂಚಡು ಸ್ವಿಮ್ಮಿಂಗ್ ಪೂಲ್ ഉണ്ട്. ಸ್ವಿಮ್ಮಿಂಗ್ ಪೂಲ್ ಇಂಚಡು ರೆಸಾರ್ಟ್ ಡ್ರಿಂಕ್ಸ್ ಬರೋ ಮಾಲ್ಪನೆ ಉಂಡ ಪಂಡಲೆ ಭಯಂಕರ ಕಾಸ್ಟ್ಲಿ ಮಾರ ರೆಸಾರ್ಟ್ ಸ್ವಲ್ಪ ಸ್ವಿಮ್ಮಿಂಗ್ ಪೂಲ್ ಮೀ ಅಂದಿಲ್ಲ ಅಡ್ಡೆ ಬ್ಲೂ ರಿಸೆಪ್ಷನ್ ಬ್ಯಾಂಕ್ವೆಟ್ ಮೊತ್ತ $80 ಒಂಜಿ ರೂಮು. $80 ಭಾರಿ ಕಾಸ್ಟ್ಲಿ ಉಂಟು. ಒಬ್ಬರು ಅಲ್ಲೇ ಪೂರ ಪಾಲ್ ಬಂಡಲ್ಲ ಫಾರೆಸ್ಟ್ ನಡೆಸ್ನಾಗ ಹೋದ್ವಾರ್ಕ ತಿರ್ತೆ ಉಪ್ಪಲ ತೂಲೆ ಪೂರ ಮೀ ಒಂದಿಲ್ಲ ಮೂಲಂತೆ ಬುರ್ದ ಪಲ್ಪಲ ಅಲ್ಲ ಪೌಲುಂಡು ಉಪ್ಪಲ ಉಂಡು. ಕತಲೆ ಎಡ್ಡೆ ಪ್ಲೇಸ್ ಮಾತ್ರ ಮೂಲ ಸ್ಕೂಲ್ ಡ್ರೈವ್ ಉಂಡು ಮಲ್ಪಾಲ. ವಿಡಿಯೋ ಇಷ್ಟ ಅಂಡ ಗೈಸ್ ಲೈಕ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ತುಳುನಾಡು ಸಪೋರ್ಟ್ ಮಲ್ಪಲೆ. ಗಾಡಿ ಉಸಿದುಂಟು ಹೋಪಿಂಗ್ unasukua vipi mpaka masaa matano unasukua ನೋಡಿ ಏನ ಪಾತೆರನಲ್ಲ ನಾಯನ ಬುಡೇದೆ hiyo kusukwa moyo kwa muda mrefu sana ತಾಬಜಿ ಮುಲ್ತಾ ಭಾಷೆಡ್ ಪಾತೆರನಲ್ಲ. sasa basi ndo ಅದಲ್ಲ ಬೀಚರ ಸಣ್ಣ ಮುಲ್ಪಾಲ ರೇಟ್ ಹೈ ಮಾರೆ ಮುಲ್ಪಾಲ ರೇಟ್ ಕಮ್ಮಿದಲ್ಲ ಇಜ್ಜಿ ಆಮೇಲೆ $100 ಪಣ ಅಂದಿಲ್ಲ $100 ಮಾರಲುಂಡ ಒಂಜಿ ದಿನ ಅಂತಾರೆ ಕೊಡಲ್ಲ. ಗೈಸ್ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಸಪೋರ್ಟ್ ಮಲ್ಪ್ಲೆ ತುಳುನಾಡು. ಗಂಗಸರ ಬರೋದಿಲ್ಲ ಜೇದ ನಲ್ತೊಂದಿಲ್ಲ ಎಡ್ಡೆ ಬೀಚ್ ಮಾತ್ರ ರೇಟ್ ಗಂಡ ಬಟ್ಟೆ ಹಣ್ಣು ಇಜ್ಜಣ್ಣ ಉಂಡಾತ. ഞാനൊന്ന് ഐലാൻഡ് ബജി കിന്നെ ഐലാൻഡ് എന്തെങ്കിലും ಒಂದು ಮಲ್ಲ ಉಂಡು, ಸುಮಾರು ಮಲ್ಲ ಉಂಡು ಐಲ್ಯಾಂಡ್ ಉಂಡು. ಅವ ಸಾಧಾರಣ ಉಂಡ ಉಡುಪಿಡ್ದು ಕುಡ್ಲ ಉಂಟು ಆತ್ ಮಲ್ಲ ಉಂಡು ಉದ್ದಾಡು ಅಗಲಾಡ್ಲನ್ಲ ಇಪ್ಪು. ಒಂದು ಐಲ್ಯಾಂಡ್ ಟೂರ್ದ ವ್ಲಾಗನ್ನು 4 ಪಾರ್ಟ್ ಮಲ್ತು ಪಾಡುವೆ ಅಂತೆ ನಾ ಮಸ್ತ್ ಉದ್ದ ಉಂಡು, ಸುಮಾರು ವಿಡಿಯೋ ಬರಗೆ ಇದುಂಡು. ಒಂಜಿ ಪ್ಲೇಸ್ ಹೋಗುದಿಲ್ಲ ಐತೆ this way Are you saying this one is the 25,000? yeah, this one you can pay there. So video can take this one? No, you can take, you know, allow it. Okay.
ತಿಂಗೆ ಮರಿ ಓಡ್ತೈತೆ ನೋಡ್ಲ ಮಗ. This is the oldest. Carnivores. What is name this one? Secretary bird. Secretary bird. ಒಂದೊಂದು ಮಲ್ಲ ಪಕ್ಷಿ ಗಿಡುಗ ಜಾತಿದ ಸುಮಾರು ಮಲ್ಲ ಉಂಟು. Only two. Occupied and they ಒಂದು ಮುಳ್ಳು ಪಂಜಿ ಪೂರ ಗೊತ್ತುಂಡು ಈಗ ಮುಳ್ಳು ಪಂಜ. they have like thorn. ಏನು ಒಂದು ಮೂಜಿ ಮೊಸಳೆ ಕಟ್ಟಿಗೆ ಹತ್ತವು ಮೊಸಳೆ. What they giving food? ಓ ಅಣ್ಣಯ್ಯರ್ ನಮಸ್ಕಾರ. ಎಂಚ ಹಾಕೊಂಡು ಉಲಾಯ್ಗುದೊಂದು ಬೋರ ಬಿಜ ಬಲೆ ಬಿದೈ ಬಲೆ ತಿರ್ಗೀಗ ರೆಸಾರ್ಟ್ ಒಬ್ಬರದಲ್ಲಿ ಡೆಡ್ ಉಂಡು ರೆಸಾರ್ಟ್. Also, the ಬುಲ್ಬುಲ್ ಆಲ್ ಸ್ಮಾಲ್ ಒನ್ ಅಲ್ವಾ? that's the fish shop. Yeah. The canary, the lovebird will there. Yeah, fish. This is quails. ಒಂದು ಏಡ್ತಲೆ ಕಿನ್ನ ಜಾತಿದ ಕಿನ್ನ ಸೈಜ್ ಕಿನ್ನ ಏಡಲ್ ಮಾರಿ ಬೋರ್ಲಲ್ಲ. ಒಂದು ಮುಲ್ತ ಎಲ್ಲ ಸಿಟಿ ಉಂಟು. ಸಿಟಿ ಮಂಡ ಹಳ್ಳಿದಾಗಲ್ಲ ಮುಲ್ತ ಇನ್ನೇ ಮಾರ್ಕೆಟ್ ಸೂಪರ್ ಮಾರ್ಕೆಟ್ ಕೂಡ ಕಿನ್ನ ಅಂಗಡಿ ಸಾಮಾನು ಡೈಲಿ ಸಾಮಾನು ಕೂಡ